ಓಂ ಶಾಂತಿ. ಇನಿ ಸುಖತ ಜೀವನ ಪನ್ಪುನ ಈ ಕಾರ್ಯಕ್ರಮಕ್ಕೂ ಮಾತೆರೆಗ್ಲ ಎನ್ನ ಆತ್ಮೀಯರಿಗೆ ಸ್ವಾಗತ. ಇನಿ ಜೀವನ ಪನ್ಪುನ ಎಂಚಿನ ಪಂಡದು ಮಾತೆರೆಗ್ಲ ಗೊತ್ತುಂಡ ಜೀವನ ಪಂಡ ಅತ್ತಂಡ ಜೀವ ಪಂಡ ಎಂಚಿನ ಅಂದು ಎರೆಗ್ಲ ಗೊತ್ತಿಜ್ಜಿ. ಇನಿ ಪ್ರತಿಯೊಂದು ಸಂದರ್ಭಡ್ಲ ಎನ್ನ ಆನೆ ಬರಹ ಎಂಕ ಕಷ್ಟ ಎನ್ನ ಎನ್ನ ಅಂದ ಪನ್ಪ ಅಪಗ ಯಾನ್ ಏರು ಪನ್ಪುನೇನು ಅರ್ಥ ಮಾಡ್ತಂದ. ಇನಿ ಯಾನು ಏರು ಪನ್ಪೇನು ಇನಿ ಅರ್ಥ ಮಾಡ್ತಂದ. ಇನಿ ಪ್ರತಿ ಸಂದರ್ಭಡ್ಲ ಒವ್ವಾಂಡಲ ಶರೀರಕ್ಕೂ ಪೆಟ್ಟಾಂಡ ನಮ್ಮದ ಅನ್ಪಕೊಂಡ ಎನ್ನ ಕೈ ಬೇನೆ ಎನ್ನ ಕರು ಬೇನೆ ಎನ್ನ ತರ ಬೇನೆ ಮನ್ಪ ಅಪಗ ಈ ಶರೀರನೇ ಬೇತಾಂಡು ಕೈಯೇ ಬೇತಾಂಡು ಕರೇ ಬೇತಾಂಡು ಯಾನೇ ಬೇತಾಯಿ ಯಾನು ಪಂಡ ಏರು ಯಾನ್ ಪಂಡ ಆತ್ಮ. ಯಾನ ಆತ್ಮ ಜ್ಯೋತಿ ಸ್ವರೂಪ ಆದುಲ್ಲೆ ಈ ಶರೀರದ ಭ್ರುಕುಟಿದ ಮಧ್ಯುಡು ವಿರಾಜಮಾನ ಆದುಲ್ಲೆ. ಈ ಶರೀರದ ಭ್ರುಕುಟಿದ ಮಧ್ಯುಡು ಕುಳಿದು ಶರೀರದ ಪ್ರತಿಯೊಂಜಿ ಕರ್ಮೇಂದ್ರಿಯಲ್ಲ ಕಂಟ್ರೋಲ್ ಮಲ್ತೊಂದು ಪನಂಚಿನ ಶಕ್ತಿ ಆತ್ಮಗೊಂಡು. ಆತ್ಮ ಅವಿನಾಶಿಯಾದುಂಡು. ಆತ್ಮ ಭ್ರುಕುಟಿದ ಮಧ್ಯುಡು ಕುಳಿದು ಕಣ್ಣದ ಮೂಲಕ ತೂಕೊಂಡು ಬಾಯಿದ ಮೂಲಕ ಪಾತಿರ್ಲು ಮೂಗುದ ಮೂಲಕ ವಾಸನೆ ತೂಕೊಂಡು ಅಂಚನೆ ಕೆವಿತ ಮೂಲಕ ಕೇನುಂಡು ಕೈತ ಮೂಲಕ ಕೆಲಸ ಮಲ್ಕೊಂಡು ಕಾರದ ಮೂಲಕ ನಡಕೊಂಡು ಪೂರ ಮಲ್ಪುನಿ ಆತ್ಮ. ಏಪ ಆತ್ಮ ಈ ಶರೀರದ್ದು ಬಿಡುಗಡೆ ಆಪಂಡು ಅಪಗ ಈ ಶರೀರನು ಪುನಃ ಬಂತೇರು. ಇಂದು ಮೂಳೆ ಮಾಂಸತ್ತಿನಂಚಿನ ಒಂಜಿ ಅಸ್ಥಿಪಂಜರ ಅತ್ತಂಡ ಒಂಜಿ ಜಡ ವಸ್ತು ಇನ್ನೇನು ದಾದ ಅನ್ಪೇರು ಪಂಡ ಈ ಶರೀರ ವೇಸ್ಟ್ ಪಂಡ್ಪೆಟ್ಟಿಗೆ ಈ ಶರೀರನು ಕೊಣದು ಪೊತ್ತವೇರು. ಇದು ವೈಕಲ ಪ್ರಯೋಜನ ಊರ್ಜಿ ಅವು ಏತು ಕೋಟಿ ಸಂಪಾದನೆ ಮಲ್ತದುಪ್ಪು ಅತ್ತಂಡ ಅವು ಶರೀರ ಪೊರ್ಲಾದುಪ್ಪು ಅತ್ತಂಡ ಆ ಶರೀರ ಮಾತೆರೆಗ್ಲ ಬೋರ್ತಿನಾದುಪ್ಪು ಅಂಡ ಈ ಶರೀರನು ಏರ್ಲದಿ ಒಣಜರು ನೀನು ಪೊತ್ತವೇರು. ಅವಾಗ ಈ ಶರೀರದ ಉಲ ಹಿಡಿತದು ಕೆಲಸ ಮಂತಿನವು ಆತ್ಮ. ಇನಿ ಎಡ್ಡೆ ಮಲ್ತುಪ್ಪು ಹಾಲು ಮಲ್ತುಪ್ಪು ಅತ್ತಂಡ ಬೇತೆ ಒಡ್ಡಲ ಮಲ್ತುಪ್ಪು ಅಂಡ ಮಲ್ಪುನಿ ಆತ್ಮನೇ. ಈ ಶರೀರದ ಮೂಲಕ ಆತ್ಮ ಮಲ್ಪುನಿ. ಎಂಚ ಕಾರುಂಡು. ಈ ಕಾರಿಗೆ ಡ್ರೈವರ್ ಎಂಚ ಮುಖ್ಯನ ಅಂಚೆನೆ ಈ ಶರೀರಗೂ ಆತ್ಮ ಮುಖ್ಯ. ಕಾರು ಜಡ ವಸ್ತು, ಡ್ರೈವರು ಒಂಜಿ ಚೈತನ್ಯ ಶಕ್ತಿ ಆದುಲ್ಲೆ, ಜೀವಂತ ವ್ಯಕ್ತಿ ಆದುಲ್ಲೆ. ಡ್ರೈವರ್ಗೆ ಓಡೆ ಮುಖ್ಯ, ಓಡೆ ಪಾರಿ ಇಷ್ಟ ಮಲ್ಪೆನ ಅದೇ ಈ ಕಾರಣ ಉಪಯೋಗ ಮಲ್ಪೆ. ಎಂಚಿನ ಒಲ್ಪ ಅತಂಡ ಓಲು ಉಂತವಡ ಅಲ್ಪ ಈ ಗಾಡಿ ಇರ್ತುನು, ಈ ಗಾಡಿಗೆ ದಾಲ ಗೊತ್ತುಪ್ಪುಜಿ. ಅಂಚನೆ ಈ ಶರೀರ ಪನ್ಪನಲಾತೆ ಆತ್ಮ ಎಂಚಿನ ಇಚ್ಛೆ ಮಲ್ಪುಂಡು ಐನು ಶರೀರದ ಮೂಲಕ ಅನುಭವ ಮಲ್ಪುಂಡು. ಒಲಂಡಲ ಕಾರು ಬೇನೆ ಪಂಡ ಆ ಆತ್ಮ ಅನುಭವ ಮಲ್ಪುಂಡು ಕಾರ್ದ. ಕೈ ಬೇನೆ ಪಂಡ ಕೈತ ಅನುಭವ ಅನ್ಕೊಂಡು, ಕಣ್ಣು ಬೇನೆ ಪಂಡ ಕಣ್ಣದ ಅನುಭವ ಅನ್ಕೊಂಡು. ಏಪ ಈ ಶರೀರ ಬಿಡ್ದು ಈ ಆತ್ಮ ಹೋಗ್ಕೊಂಡ ಅಪ್ಪಗ ಇದು ಪುನಃ ಬಂದ್ಪೇರು. ಈ ಪುನಃಕ್ಕೂ ಕರ್ತಂಡಲ ಹತ್ತು ನೈನ್ ಕೊತ್ತಂಡಲ ಹೂವೇ ಅನುಭವ ಮಲ್ಪುಜಿ. ಕಾರಣದಾದ ಪಂಡ ಹಿಂದೆಟ್ಟು ಜೀವ ಹೆಜ್ಜಿ ಅಂಚನೆ ಕಾರು ಜಡವಸ್ತು ಆಯ್ತು ಉಲೈಪುನೆ ಚೈತನ್ಯ ವ್ಯಕ್ತಿ. ಅಂಚಿನ ವ್ಯಕ್ತಿ ಈ ಕಾರು ಬುಡ್ದು ಪೋಯಂಡ ಈ ಕಾರು ಅಂಚನೆ ಉಂಟು. ಅಂಚನೆ ಈ ಆತ್ಮ ಶರೀರ ಬುಡ್ದು ಪೋಂಡ ಈ ಶರೀರ ಅಂಚನೆ ಉಂಟು ಜಡ ಹಾಕೊಂಡು ನೆಕ್ಕು ಆ ಬೆಲೆಲೆಜ್ಜಿ ಕಾರುಗಳ ಆ ಬೆಲೆಜ್ಜಿ ಉಪ್ಪುನಿ ಆತ್ಮಗೂ ನೆತ್ತೊಲ ಇಂಚ ಡ್ರೈವರ್ಗೂ ಬೆಲೆ ಉಂಡ ಅಂಚನೆ ಮೂಲು ಆತ್ಮಗೂ ಬೆಲೆ ಉಪ್ಪುಂಡು. ಆತ್ಮ ಅವಿನಾಶಿಯಾದುಂಡು. ನೆಕ್ ಮೂಜಿಗುಣ ಉಂಡು ಮನಸ್ಸು ಬುದ್ಧಿ ಸಂಸ್ಕಾರ ಅಂದು. ಈ ಮನಸ್ಸಿನ ಮೂಲಕ ವಿಚಾರ ಮಲ್ಪುಂಡು ಬುದ್ಧಿದ ಮೂಲಕ ನಿರ್ಣಯ ಮಲ್ಪುಂಡು ಅಂಚನೆ ಮೂಲು ಎಂಚಿನ ಪಾಪ ಮಲ್ತ ಇಂಚಿನ ಪುಣ್ಯ ಮಲ್ತ ಪೂರ ರೆಕಾರ್ಡ್ ಆದುಂಡು ಇಟ್ಟು ಆತ್ಮಡು. ಇದು ಪೂರ ಒಪ್ಪುನಿ ಆತ್ಮಡನಿ ಶರೀರಡತ್ತು. ಎಂಚ ಮೊಬೈಲ ಸಿಮ್ಮುಲ ಉಪಯೋಗೊಂಡ ಮೊಬೈಲ್ ಇಜ್ಜಿಂದ ಸಿಮ್ ಇಜ್ಜಿನ ಮೊಬೈಲ್ ಇಜ್ಜಿ ಅಂಚನೆ ಆತ್ಮ ಇಜ್ಜಿಂದ ಶರೀರ ಇಜ್ಜಿ ಶರೀರ ಇಜ್ಜಿಂದ ಆತ್ಮ ಉಪಯೋಗ ಬರ್ಪುಜಿ. ಆತ್ಮ ಇಜ್ಜಿಂದ ಶರೀರ ಉಪಯೋಗ ಬರ್ಪುಜಿ, ಶರೀರ ಇಜ್ಜಿಂದ ಆತ್ಮ ಉಪಯೋಗ ಬರ್ಪುಜಿ. ಪಾರ್ಟ್ ಮಲ್ಪಡಂಡ ಅತನ ಪಾತ್ರ ಮಲ್ಪಡಂಡ ಶರೀರ ಅಗತ್ಯ ಬೋಡೆ ಬೋಡು, ಜೀವನ ಮಲ್ಪಡಂಡ ಶರೀರ ಬೋಡೆ ಬೋಡು ಇಜ್ಜಿಂದ ಆತ್ಮಗೂ ಜೀವನ ಅಂತಾರೆ ಆಪುಜಿ. ಅಂಚನೆ ಆತ್ಮ ಮೂಲು ಎಂಚಿನ ಕರ್ಮ ಮಲ್ಕೊಂಡು ಐಕ್ ಅನುಗುಣವಾದ ನೆಕ್ಸ್ಟ್ ಜನ್ಮನ ಪಡೆಕೊಂಡು. ಉದಾಹರಣೆಗೆ ಮೂಲು ಎಡ್ಡೆ ಕರ್ಮ ಮಲ್ತಂಡ ಎಡ್ಡೆ ಮನೆತನ ನಡ್ಬೋದು ಜನ್ಮ ಪಡೆಕೊಂಡು. ಹಾಲು ಕರ್ಮ ಮಲ್ತಂಡ ಒಂಜಿ ಬಡ ಕುಟುಂಬಡು ಜನ್ಮ ಪಡೆದು ಅತ್ತಂಡ ಅಂಗವಿಕಲಾದ ಮಂದ ಬುದ್ಧಿಯಾದ ಅತ್ತಂಡ
ಕಾಯಿಲೆ ರೂಪಡು ಜನ್ಮ ಹೊಡೆವು. ಮುನ್ನ ಎಡ್ಡೆ ಕರ್ಮ ಮಂತಂಡ ಒಂದು ಶ್ರೀಮಂತ ಕುಟುಂಬಡ್ಬೋದು ಜನ್ಮ ಹೊಡೆಪರು. ಅಂಚನೆ ಆತ್ಮ ಅವಿನಾಶಿ అయిన ಕಾರಣ ಈ ಶರೀರ ಬಿಡ್ದು ಏತು ದೂರಲಪು ಜನ್ಮ ಪಡೆಯರೆ ಮುಲ್ಪನೆ ಜನ್ಮ ಪಡೆಯೋರು ನಿಜ್ಜಿ ಎತೋ ಸ್ಪೀಡ್ ಎತೋ ದೂರಡು ಹೋಗ್ಕೊಂಡು ಒಂದು ಕ್ಷಣ ಒಟ್ಟು ಜನ್ಮ ಪಡೆಕೊಂಡು ದಯಪಂಡ ಈ ಶರೀರ ಬಿಡ್ಲೇಕನೆ ಆತ್ಮ ಕೂಡೊಂದು ಶರೀರನು ಪಡೆಕೊಂಡು ಅಂಚೆ ನಿನ್ನತಿ ಕೆಲಸದ ಬಂಡ ಒಂದು ಶರೀರವನ್ನು ಪಡೆಕೊಂಡು ಐದೊಕ್ಕ ಆ ಶರೀರ ಬಿಡ್ಕೊಂಡು ಐದ ಕೂಡೊಂದು ಶರೀರನು ಜನ್ಮ ಆಡಿಕೊಂಡು ಈ ಆತ್ಮ ಅವಿನಾಶಿ ಇದು ಆಣುಲತ್ತು ಪೊನ್ನುಲತ್ತು ಓಲು ಗರ್ಭದ ಉಲೈಡು ಒಂಜಿ ಪಿಂಡ ರೆಡಿಯಾದಪ್ಪುಂಡು ಅವು ಆನನಾದಪ್ಪು ಪೊನ್ನನಾದಪ್ಪು ಆತ್ಮ ಆ ಶರೀರಕ್ಕೆ ಪೊನ್ನಗ ಅವು ಪೊನ್ನು ಅತನ್ನ ಆನಂದ ಗುರುತು ಮನ್ಪೇರು ಐಕ್ಯ ಬೋರ್ತಿಲಕ ಪುದರ್ ದಿಪ್ಪೇರು ಅಂಚನೆ ಆತ್ಮಗೂ ಪುದರಿಜ್ಜ ಆತ್ಮ ಆತ್ಮನೇ ಅವು ನಿರಾಕಾರ ಜ್ಯೋತಿ ಆದುಂಡು ನಕ್ಷತ್ರ ಆದುಂಡು ಕಣ್ಣಿಗೆ ಏರ್ನ ಕಣ್ಣುಗಳ ತೋಜಿ ಅಂಚನೆ ಸೈಪುನ ಸಮಯಡ್ಲ ಈ ಆತ್ಮ ಪೋಪುನ ಏರೆಗಳ ತೋಚಿಸಿ ನಮ್ಮ ಅನುಭವ ಮಲ್ಪೋಡು ಅಂಚಾದ ಪುನಗ ಪೂರ ಕರ್ತವ್ಯಲ ಮಲ್ಪುನಿ ಆತ್ಮನೇ ಎಡ್ಡೆ ಕರ್ಮ ಮಲ್ತಂಡ ಮಹಾತ್ಮ ಪುಣ್ಯಾತ್ಮ ಅನ್ಪೇರು ಹಾಲು ಕರ್ಮ ಮಲ್ತಂಡ ದುರಾತ್ಮ ಪಾಪಾತ್ಮ ಅನ್ಪೇರು ಅವಾಗ ಆತ್ಮ ಅವಿನಾಶಿ అయిన ಕಾರಣ ಮೂಲು ಎಂಚಿನ ಸಂಸ್ಕಾರವನ್ನು ಪಡೆಯುವ ಪಡ ಐಕ್ ತಕ್ಕಂತೆ ಜನ್ಮ ಪಡೆಕೊಂಡು ಓಂ ಶಾಂತಿ. ನನ್ನ ನೆಕ್ಸ್ಟ್ ವಿಡಿಯೋನು ಮೂಜನೇ ಭಾಗಡು ತುಯರುಳ್ಳರು. ಓಂ ಶಾಂತಿ.